ಗೋಪಾಲಣ್ಣನ ಅಂಗಡಿ ನಾನು ಸಾಮಾನ್ ದೆತ್ತೊಂದನೆ ಬೊಡ್ಚು ಅವಳು ರೇಟ್ ಜಾಸ್ತಿ ಇಂದು 200 ರೂಪಾಯಿ ಕೊತ್ತಂಬರಿಗೆ ಪೇಂಟೆಡ್ 150 ರೂಪಾಯಿ ಅವೇ ಅರಿಕ್ 40 ರೂಪಾಯಿ ಪೇಂಟೆಡ್ 45 ರೂಪಾಯಿ ಆ ಅಂಗಡಿ ನನ್ನ ಸಾಮಾನ್ ದೆತ್ತೊಂಡ್ರೆನೆ ಪೋಡ್ಚಿ ಪೂರೆಕ್ಲ ರೇಟ್ ಜಾಸ್ತಿ ನೇ ಇಲ್ಲದ ಮಿಕ್ಸಿ ಸಾರಿಜ್ಜಿ ಸರಿ ಮಲ್ತೊಂದ್ ಬಲೆ ಹಾ ಐಕದಾಯೆ ಪೇಂಟೆ ಪೋಡು ಯಾನೆ ಸರಿ ಮನ್ಪೆ ಮಿಕ್ಸಿ ಇಂಚಿಕೋರು ಅಂಗಡಿ ಕೊಣೊಂಡ ಕಾಸು ಏತು ದೆತ್ತೊನ್ವೇರು ಗೊತ್ತುಂಡ ಬೊಕ ನಮ್ಮ ಮಿಕ್ಸಿದ ಸಾಮಾನ್ ದೆತ್ತದು ಪೂರ ಪರ ಸಾಮಾನ್ ಪಾಡ್ವೇರು ಬೊಡ್ಚಿ ಯಾನೆ ಸರಿ ಮನ್ಪು ಇಂಚಿಕೋರು ಓಡೆ ಬಿದ್ದಾಡ್ನಿ ಎನ್ನ ಫ್ರೆಂಡ್ ನಂಜಿ ಬರ್ಡೇ ಪಾರ್ಟಿ ಉಂಡು ಐಕ್ ಪೋಂದುಲ್ಲೆ ದೂರ ಬರ್ತ್ಡೇ ಪಾರ್ಟಿಗ್ ಅವಳು ಎಂಚಿ ನಕ್ಲು ಬರ್ಪೇರು ಅವಳು ಬೊರ್ಚಾನಿನ ಪೂರ ತಿಂದದು ಹುಷಾರಿಜ್ಜಂದ ಅಂಡ ಬೊಡ್ಚಿ ಪೋಪುನಾನೆ ಬೊಡ್ಚಿ ಓಡೆಲ ಪೋವಡಿ ಪಾಪ ಸುಮಾರು ದಿನ ಅಂಡತ ಪಾಪ ಓಡೆಗ್ಲ ಪೋಂದೆ ಮಸ್ತ್ ಬೇಜಾರಾತನು ಅಂಚೆನೆ ಒಂಜಿ 500 ರೂಪಾಯಿ ಕೊರ್ಲೆ ಕ್ವಾರೆಲ್ಲ ಬುಡೋಡು ಪಿರ ದುಡ್ಡುಲ ಕೊರಡ ತನಿಕ್ ನನ್ನ ಬೇಗ ಬಲ ಬಯ್ಯಾರ ದುಂಬು ಇಲ್ಲಡಿಪ್ಪೊಡು ಅಂಚೆನೆ ನಿನ್ನ ಫ್ರೆಂಡಿನ ನಂಬರ್ಲ ಕೊರ್ದು ಪೋಲ ಇಂಗ್ ಫೋನ್ ಮನ್ಪೆರೆ ಬೋಡು ನನ್ನ 500 ರೂಪಾಯಿ ಕೊರಿ ಅಂತ ಜಾಸ್ತಿ ಖರ್ಚು ಮಲ್ಪೊರ್ಚಿ ಅವು ನಿಕ್ಲಿ ಬೆನ್ನ ಗೊತ್ತಾಪುಂಡು ದುಡ್ಡುದ ಬೆಲೆ ಪೋಲ ಬೇಗ ಬಲ ಪಪ್ಪಾಯಿನ ರಿಸಲ್ಟ್ ಬತ್ತುಂಡು 85% ಎಂಕ್ ದಾದಾ 85%. ನಿಕ್ ಚೂರ್ಲ ನಾಚಿಗೆ ಮಾನ ಮರ್ಯಾದಿ ಪನ್ಪುನ ವಿಜ್ಜ ಆ ಹರಿಶಣ್ಣನ ಮಗಳು ಸ್ವಲ್ಪ ಪರ್ಸೆಂಟ್ ದೇದಲ್ ಈ ಎಂಕ್ಲ ಮರ್ಯಾದೆ ದೆಪ್ಪೆರನೆ ಪುಟ್ಟುದು